ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 10/5/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ಜ್ಞಾನದ ಅಂಶನು ಸ್ಮೃತಿ ದೀವೊನ್ಲೆ ಅಪಗ ಖುಷಿ ಇಪ್ಪುಂಡು. ನಿಕುಲಿತ್ತೆ ಸ್ವರ್ಗದ ದ್ವಾರಡು ಉಂತುದರು. ಬಾಬಾ ಮುಕ್ತಿ ಜೀವನ್ಮುಕ್ತಿದ ಮಾರ್ಗವನ್ನು ತೋಜಿಪಾವೊಂದುಲ್ಲೆರ್. ಪ್ರಶ್ನೆ: ತಮ್ಮ ರಿಜಿಸ್ಟರ್ನು ಸರಿಯಾದ ದೀವೊನ್ರೆ ಅವಶ್ಯವಾದ ವಾ ಗಮನ ದೀವೊಡಾಪುಂಡು? ಉತ್ತರ: ಗಮನೊಪ್ಪಡು ಮನಸ ವಾಚ ಕರ್ಮನ ಏರೆಗ್ಲ ದುಃಖನು ಕೊರ್ತಿಜತ್ತೆ. ತಮ್ಮ ಸ್ವಭಾವ ಮಸ್ತ್ ಮಧುರವಾದುಪ್ಪಾಡು. ಮಾಯೆ ಮೂಂಕುನು ಪತ್ತುದು ಬೇತಕ್ಲೆಗ್ ದುಃಖ ಕೊರ್ಪುನಂಚಿನ ಒವ್ವೆ ಕರ್ಮನು ಮಲ್ಪಂದೆಪ್ಪಾಡು. ಒಂಜಿ ವೇಳೆ ದುಃಖ ಕೊರ್ಪರ ಪಂದಿತ್ತನ ಮಸ್ತ್ ಪಶ್ಚಾತ್ತಾಪ ಮಲ್ಪೊಡಾಪುಂಡು. ರಿಜಿಸ್ಟರ್ ಹಾಳಾದ್ ಬುಡ್ಪುನು. ಗೀತೆ: ಕಣ್ಣಿಜ್ಜನ್ನಕಲೆಗ್ ಸಾದಿನ ತೋಜಿಪಲೆ ಪ್ರಭು. ಓಂ ಶಾಂತಿ. ಬಾಬಾ ಜೋಕ್ಲೆಗ್ ತೆರಿಪವೆರ್ ಸಾದಿನ ಮಸ್ತ್ ಸಹಜವಾದ ತೆರಿಪದು ಕೊರಡಾಪುಂಡು. ಆಂಡಲ ಸಹ ಜೋಕುಲು ಕೂಡ ಮೋಸ ಪೋಂದುಪ್ಪೆರ್. ಮುಲ್ಪ ಕುಲ್ದುಪ್ಪುನಗ ಬಾಬಾ ಎಂಕ್ಲೆಗ್ ಓದವೆರ್. ಶಾಂತಿ ಧಾಮಡು ಪೋಪುನ ಮಾರ್ಗನ್ ತೆರಿಪವೆರ್. ಮಸ್ತ್ ಸಹಜವಾದುಂಡು ಪಂದ್ ತೆರಿವೆರ್. ಬಾಬಾ ತೆರಿಪವೆರ್ ಜೋಕುಲೆ ಪಗಿಲು ರಾತ್ರಿ ಏತ್ ಸಾಧ್ಯನೋ ಆತ್ ನೆನಪುಡುಪ್ಪುಲೆ. ಭಕ್ತಿ ಮಾರ್ಗಡು ಪಾದಯಾತ್ರೆನ್ ಮಲ್ಪೊಡಾಪುಂಡು. ಮಸ್ತ್ ತಿರುಗೊಂದುಪ್ಪೊಡಾಪುಂಡು. ಆಂಡ ನಿಕುಲು ಮುಲ್ಪ ಕುಲ್ದಿತ್ತುಂಡಲ ಸಹ ನೆನಪುದ ಯಾತ್ರೆಡುಲ್ಲರ್. ಇದೆಲ್ಲ ಸಹ ಬಾಬಾ ತೆರಿಪವೆರ್ ಜೋಕುಲೆ ದೈವಿ ಗುಣಕ್ಲೆನ್ ಧಾರಣೆ ಮಲ್ಪೊಡಾಪುಂಡು. ಪತಿತ ಅವಗುಣಕ್ಲೆನ್ ಸಮಾಪ್ತಿ ಮಲ್ತೊಂದು ಪೋಲೆ. ಒವ್ವೆ ಪತಿತ ಕೆಲಸನು ಮಲ್ಪೊಡ್ಚಿ. ಇಂದೆರ್ದ್ ವಿಕರ್ಮ ಆದ್ ಬುಡ್ಪುಂಡು. ಬಾಬಾ ಬೈದಿನೇ ನಿಕುಲು ಜೋಕುಲೆನ್ ಸದಾ ಸುಖಿಯಾದ್ ಮಲ್ಪೆರೆ. ಏರಾಂಡಲ ರಾಜೆರ್ನ ಬಾಲ್ಯಾದಿತ್ತೆರ್ಡ ಅಕ್ಲೆಗ್ ಬಾಬಾನ್ ಬೊಕ್ಕ ರಾಜಧಾನಿನ್ ತೂದು ಖುಷಿ ಇಪ್ಪುಂಡತ್ತೆ. ಭಲೆ ಮುಲ್ಪ ರಾಜ್ಯ ಪದವಿ ಉಂಡು ಆಂಡ ಶರೀರದ ರೋಗ ಇಂಚಿನವು ಇತ್ತದೇ ಉಪ್ಪುಂಡು. ಮುಲ್ಪ ನಿಕುಲು ಜೋಕ್ಲೆಗ್ ನಿಶ್ಚಯ ಉಂಡು ಶಿವ ಬಾಬಾ ಬೈದೆರ್ ಆರ್ ಎಂಕ್ಲೆಗ್ ಓದಾವೊಂದುಲ್ಲೆರ್. ಕುಡ ಸ್ವರ್ಗಡ್ ಪೋದು ರಾಜ್ಯ ಮಲ್ಪುವ. ಅಲ್ಪ ಒವ್ವೆ ಪ್ರಕಾರದ ದುಃಖ ಉಪ್ಪುಜಿ. ನಿಕಲ್ನ ಬುದ್ಧಿಡ್ ರಚಯಿತ ಬೊಕ್ಕ ರಚನೆ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡು. ಈ ಜ್ಞಾನ ಬೇತೆ ಮನುಷ್ಯನ ಬುದ್ಧಿಡ್ಲ ಉಪ್ಪುಜಿ. ನಿಕುಲು ಜೋಕುಲ ಸಹ ಇತ್ತೆ ತೆರಿಯೊಂದರು. ಎಂಕ್ಲೆಡ್ಲ ಸಹ ಜ್ಞಾನ ದುಂಬು ಇಜ್ಜಂಡ್. ಬಾಬನ ಎಂಕುಲು ತೆರಿಯೊಂದು ಇಜ್ಜಂಡ್. ಮನುಷ್ಯರ ಭಕ್ತಿನ ಮಸ್ತ್ ಎಡ್ಡೆ ಪಂದ್ ತೆರಿಯೊಂದೆರ್. ಮಸ್ತ್ ಪ್ರಕಾರದ ಭಕ್ತಿನ ಮಲ್ಪೆರ್. ಐಟ್ ಮಾತಲ ಸ್ಥೂಲ ಪಾತೆರಲುಂಡು. ಒವ್ವೆ ಸೂಕ್ಷ್ಮ ಪಾತೆರಲುಜ್ಜಿ. ಅಮರನಾಥನ ಯಾತ್ರೆಗ್ ಪೋಪೆರ್ ಪಂದಿತ್ತಂಡ ಸ್ಥೂಲವಾದ ಪೋಪೆರತ್ತೆ. ಅಲ್ಪಲ ಸಹ ಲಿಂಗ ಉಂಡು. ಏರ್ನ ಕೈತಲ್ ಪೋಪ ಪನ್ಪುನೇನು ಮನುಷ್ಯರು ತೆರಿಯೊನುಜೆರ್. ಇತ್ತೆ ನಿಕುಲು ಜೋಕುಲು ಒಲ್ಪಲ ತಿರುಗೆರೆ ಪೋಪುಜಾರು. ದೇಪಂಡ ನಿಕ್ಲೆಗ್ ತೆರಿದು ಎಂಕುಲು ಪೊಸ ಪ್ರಪಂಚಕ್ಕಾದ್ ಓದೊಂದುಲ್ಲ. ಒಲ್ಪ ಈ ವೇದಶಾಸ್ತ್ರ ಇಂಚಿನ ಉಪ್ಪುನನೇ ಇಜ್ಜಿ. ಸತ್ಯೋಗಟ್ಟು ಭಕ್ತಿ ಇಪ್ಪುನ್ಲ ಇಜ್ಜಿ. ಅಲ್ಪ ಸುಖನೇ ಸುಖ ಉಪ್ಪುಂಡು. ಒಲ್ಪ ಭಕ್ತಿ ಇಪ್ಪುಂಡು ಅಲ್ಪ ದುಃಖ ಉಂಡು. ಈ ಸೃಷ್ಟಿ ಚಕ್ರದ ಚಿತ್ರ ಮಸ್ತ್ ಎಡ್ಡೆಯಾದುಂಡು. ಇಂದೆಟ್ ಸ್ವರ್ಗದ ದ್ವಾರ ಮಸ್ತ್ ಸ್ಪಷ್ಟವಾದ ತೋಜಿಪೋಡಾಪುಂಡು. ಇಂದು ಬುದ್ಧಿಡುಪ್ಪೊಡು ಎಂಕುಲು ಇತ್ತೆ ಸ್ವರ್ಗದ ದ್ವಾರಡು ಉಂತುದ ಪಂದ್ ಮಸ್ತ್ ಖುಷಿ ಉಪ್ಪುಂಡು. ಜ್ಞಾನದ ಅಂಶನು ನಿಕುಲು ಮಲ್ತೊಂದು ನಿಕುಲು ಜೋಕುಲು ಮಸ್ತ್ ಖುಷಿಟುಪ್ಪೊಡು. ದೇಪಂಡ ನಿಕ್ಲೆಗ್ ತೆರಿದು ಎಂಕುಲು ಇತ್ತೆ ಸ್ವರ್ಗದ ದ್ವಾರಡು ಪೋಂದುಲ್ಲ. ಅಲ್ಪ ಮಸ್ತ್ ಕಡಿಮೆ ಜನಸಂಖ್ಯೆ ಉಪ್ಪುಂಡು. ಮುಲ್ಪ ಏತೊಂಜಿ ಜನಸಂಖ್ಯೆ ಉಂಡು. ಏತೊಂಜಿ ತಿರುಗೊಂದುಪ್ಪೆರ್. ದಾನ ಪುಣ್ಯ ಮಲ್ಪುನವು ಖುಷಿತ ಪಿರವುಡು ಏತೊಂಜಿ ತಿರುಗೊಂದುಪ್ಪೆರ್. ಆಂಡಲ ಸಹ ಹೇ ಪ್ರಭು ಕಣ್ಣಿಜ್ಜಂದಕ್ಲೆ ಸಾಧ್ಯ ತೋಜಿಪಲೆ ಪಂದ್ ಲೆತ್ತೊಂದುಪ್ಪೆರ್. ಏಪಲ ಮುಕ್ತಿ ಜೀವನ್ ಮುಕ್ತಿದ ಮಾರ್ಗನೇ ಇಷ್ಟ ಮಲ್ತೊಂದುಪ್ಪೆರ್. ಇಂದು ಪರತ ದುಃಖದ ಪ್ರಪಂಚವಾದುಂಡು. ಐನು ನಿಕುಲು ತೆರಿಯೊಂದರು. ಮನುಷ್ಯರಿಗೆ ತೆರಿದಿನ ಇಜ್ಜಿ. ಕಲಿಯುಗದ ಆಯುಸ್ಸು ಲಕ್ಷಾಂತರ ವರ್ಷಲು ಪಂದ್ ಪನ್ಪುನದವರು ಅಂಧಕಾರಡುಲ್ಲೆರತ್ತೆ. ನಿಕ್ಲೆಡ್ಲ ಸಹ ನಂಬರ್ ವಾರ್ ಕೆಲವರಿಗೆ ಅರ್ಥ ಆದುಪ್ಪುಂಡು. ಅವಶ್ಯವಾದ ಎಂಕ್ಲನ ಬಾಬಾ ಎಂಕ್ಲೆಗ್ ರಾಜಯೋಗನು ಕಲ್ಪೊಂದುಲ್ಲೆರ್. ಎಂಚ ವಕೀಲ ಆಪುನ ಇಂಜಿನಿಯರ್ ಆಪುನ ಯೋಗ ಉಪ್ಪುನತ್ತೆ. ಓದುನಕ್ಲೆಗ್ ಅಕ್ಲೆನ ಶಿಕ್ಷಕನ ನೆನಪೇ ಉಪ್ಪುಂಡು. ವಕೀಲರ್ನ ಜ್ಞಾನದ ಮನುಷ್ಯರು ವಕೀಲರು ಆದ್ ಬುಡ್ಪೆರ್. ಅಂಚನೆ ಇಂದು ರಾಜಯೋಗವಾದುಂಡು. ಎಂಕ್ಲನ ಬುದ್ಧಿಯೋಗ ಪರಂಪಿತನ ಜೊತೆ ಉಂಡು. ಇಂದೆಟ್ ಒರಾನೆ ಕುಷಿತ ನಶೆ ಏರಡು. ಮಸ್ತ್ ಮಧುರ ಆದುಪ್ಪೊಡಾಪುಂಡು. ಸ್ವಭಾವ ಮಸ್ತ್ ಪೊರ್ಲಾದುಪ್ಪಡು. ಏರೆಗ್ಲ ದುಃಖ ಕೊರ್ರೆ ಬಲ್ಲಿ ಪಂದ್ ಇಷ್ಟ ಮಲ್ಪೆರ್. ಆಂಡಲ ಸಹ ಕೂಡ ಮಾಯೆ ಕೆಬಿ ಮೂಂಕುನು ಪತ್ತುದು ತಪ್ಪುನು ಮಲ್ಪದು ಬುಡ್ಪುಂಡು. ಪಾಪ ಎಂಕುಲು ಅಕ್ಲೆಗ್ ದುಃಖ ಕೊರ್ದು ಬುಡಿಯ ಪಂದ್ ಉಲಯಿಗ್ ಪಶ್ಚಾತ್ತಾಪ ಪಡೆಪೆರ್. ಆಂಡ ರಿಜಿಸ್ಟರ್ಡ್ ಕಲೆ ಉಂಡಾದುಪ್ಪುಂಡತ್ತೆ. ಆಯ್ನೆರ್ದವರ ಏರೆಗ್ಲ ಮನಸ ವಾಚ ಕರ್ಮನ ದುಃಖನು ಕೊರನಂದಿಲೆಕ್ಕ ಪ್ರಯತ್ನ ಮಲ್ಪೊಡು. ಬಾಬಾ ಎಂಕ್ಲೆನ್ ಇಂಚಿನ ದೇವತೆಯಾದ ಮಲ್ಪುನಗಾದೇ ಬರ್ಪೆರ್. ಬೇರು ಏಪಾಂಡಲ ಎರೆಗಾಂಡಲ ದುಃಖ ಕೊರ್ಪೆರೆ. ಲೌಕಿಕ ಶಿಕ್ಷಕರು ಓದವೆರು. ದುಃಖ ಅಂತೂ ಕೊರ್ಪುಜೆರುತ್ತೆ. ಹಾ ಜೋಕುಲು ಓದೇಜಿ ಪಂದಿತ್ತಂಡ ಐಕ್ ಶಿಕ್ಷೆ ಇಂಚಿನೇನು ಕೊರ್ಪೆರು. ಇತ್ಯತೆ ಅಂತೂ ಹಾಕುನೆಕ್ಲ ಕಾಯ್ದೆ ಮಲ್ತು ಬಿಡ್ತೇರು. ನಿಕುಲು ಆತ್ಮಿಕ ಶಿಕ್ಷಕ ಆದುಲ್ಲರು. ಶ್ರೇಷ್ಠ ಪದವಿಯನ್ನು ಪಡೆಪರು. ಇಜ್ಜಿ ಪಂದಿತ್ತನ ಅನುತ್ತೀರ್ಣ ಆದ್ ಬಿಡ್ಪಾರು. ಈ ಬಾಬಲ ಸಹ ಪ್ರತಿನಿತ್ಯಲ ಪತ್ತದು ಓದವೆರು. ಚಾರಿತ್ರ್ಯನ್ ಕಲ್ಪವೆರು. ಕಲ್ಪೆರೆಗ್ ಪ್ರದರ್ಶನ ಇಂಚಿನತ ವ್ಯವಸ್ಥೆ ಮಲ್ಪೆರು. ಮಾತೆರ್ಲ ಪ್ರದರ್ಶನ ಪ್ರೊಜೆಕ್ಟರ್ನ ಉಪಯೋಗ ಮಲ್ಪೆರು. ಕಡೆ ಕೊಂಜಿ ದಿನ ಸಾವಿರಾರು ಪ್ರೊಜೆಕ್ಟರ್ನ್ ದೆತೊನುವೆರು. ಪ್ರತಿಯೊಂಜಿ ಪಾತೆರೊನು ಬಾಬಾ ಸಹಜ ಮಲ್ತ್ ತೆರಿಪೆರ್. ಅಮರನಾಥೋಡು ಸೇವೆ ಮಲ್ಪೆರೆ ಮಸ್ತ್ ಸಹಜವಾದುಂಡು. ನಿಕುಲು ಈ ಚಿತ್ರೊನು ಚಿತ್ರದ ಬಗ್ಗೆ ತೆರಿಪಾವೊಡಾದುಂಡು. ಜ್ಞಾನ ಬೊಕ್ಕ ಭಕ್ತಿ ಪಂಡ ದಾದ? ಒಂಜಿ ಕಡೆ ಜ್ಞಾನ ನನೊಂಜಿ ಕಡೆ ಭಕ್ತಿ ಉಂಡು. ಜ್ಞಾನೊರ್ದು ಸ್ವರ್ಗ ಭಕ್ತಿರ್ದ್ ನರಕ ಮಸ್ತ್ ಸ್ಪಷ್ಟವಾದುಂಡು. ಇತ್ತೆ ನಿಕುಲು ಜೋಕುಲು ಇಂಚಿನೆನ್ ಓದುವರೋ ಅವು ಮಸ್ತ್ ಸಹಜವಾದುಂಡು. ಭಲೆ ನಿಕುಲು ಎಡ್ಡೆ ಓದೆರ್ಲೆ ಸಾಧ್ಯತೆ ಉಂಡು. ಅನ್ನ ನೆನಪುದ ಯಾತ್ರೆಡ್ ಒಲ್ಪೊಂಡು ಮಾತಲ ಬುದ್ಧಿದ ಪಾತೆರ ಆದುಂಡು. ಎಂಕುಲು ಬಾಬನ ನೆನಪು ಮಲ್ಪೊಡಾಪುಂಡು. ಆಂಡ ಇಂದೆಟೇ ಮಾಯ ಮಸ್ತ್ ತೊಂದರೆ ಕೊರ್ಪುಂಡು. ವರಾನೆ ಯೋಗನ್ ತುಂಡು ಮಲ್ಪುಂಡು. ಐನೆರ್ದವರ ಬಾಬಾ ತೆರಿಪವೆರ್ ನಿಕುಲು ಮಾತೆರ್ಲ ಯೋಗಡ್ ಮಸ್ತ್ ನಿರ್ಬಲ ಆದುಲ್ಲರ್. ಎಡ್ಡೆ ಎಡ್ಡೆ ಮಹಾರಥಿಲ್ಲ ಸಹ ನಿರ್ಬಲ ಆದುಲ್ಲೆರ್. ಇಂದೆಟ್ ಮಸ್ತ್ ಎಡ್ಡೆ ಜ್ಞಾನ ಉಂಡು. ಐನೆರ್ದವರ ಮೊಕುಲು ಹಿರಿಯಕುಲು ಆದುಲ್ಲೆರ್ ಪಂದ್ ತೆರಿವೆರ್. ಆಂಡ ಮೊಕುಲು ಕುದುರೆ ಸವಾರೆರ್ ಕಾಲಾಲುಲು ಪಂದ್ ಬಾಬಾ ಪನ್ಪೆರ್. ಏರ್ ನಿರಂತರ ನೆನಪುಡು ಉಪ್ಪುವೆರ್ ಅಕುಲೇ ಮಹಾರಥಿಲು ಆದುಪ್ಪೆರ್. ಲಕ್ಕೊಂದು ಕುಲ್ಲೊಂದು ನೆನಪುಡು ಉಪ್ಪುನಗ ವಿಕರ್ಮಲು ವಿನಾಶ ಆಪುಂಡು. ಪಾವನ ಆಪರ್. ಇಜ್ಜಿ ಪಂದ್ ಇತ್ತ್ಂಡ ಮಸ್ತ್ ಶಿಕ್ಷೆನ್ ಅನುಭವಿಸೊಡಾಪುಂಡು. ಪದವಿಲ ಭ್ರಷ್ಟ ಆದುಪ್ಪುಂಡು. ಐನೆರ್ದವರ ತಮ್ಮ ಚಾರ್ಟ್ನ್ ದೀವೊನ್ಲೆ ಅಪಗ ನಿಕ್ಲೆಗ್ ಅರ್ಥ ಆದುಪ್ಪುಂಡು. ಈ ಬಾಬಲ ಸಹ ತೆರಿಪವೆರ್ ಯಾನ್ಲ ಸಹ ಪುರುಷಾರ್ಥ ಮಲ್ಪುವೆ. ಪದೇ ಪದೇ ಬುದ್ಧಿ ಬೇತೆ ಕಡೆ ಪಿದಾದ್ ಪೋಪುಂಡು. ಬೇರೆಗಂತೂ ಮಸ್ತ್ ಚಿಂತೆ ಉಪ್ಪುಂಡತ್ತೆ. ನಿಕುಲು ಮಸ್ತ್ ತೀಕ್ಷ್ಣವಾದ್ ದುಂಬು ಪೋವೊಲಿ. ಕುಡ ಜೊತೆಟ್ ತಮ್ಮ ಚಲನೆನ್ ಸುಧಾರಣೆ ಮಲ್ತೊನೊಡಾಪುಂಡು. ಪವಿತ್ರ ಆದಿತ್ತುದು ಕುಡ ವಿಕಾರಡ್ ಬೂರಿಯರ್ಡ ಸಂಪಾದನೆ ಮಾತಲ ಸಮಾಪ್ತಿ ಆಪುಂಡು. ಏರ್ನ ಮಿತ್ತಾಂಡಲ ಕೋಪ ಮಲ್ತರ್ಡ ಉಪ್ಪು ನೀರಾದ್ ವರ್ತನೆ ಮಲ್ತರ್ಡ ಅಸುರರಾದ್ ಬುಡ್ಪೆರ್. ಮಸ್ತ್ ಪ್ರಕಾರದ ಮಾಯೆ ಬರ್ಪುಂಡು. ಏರ್ಲ ಸಂಪೂರ್ಣ ಆದಿಜ್ಜೆರ್. ಬಾಬಾ ಅಂತೂ ಪುರುಷಾರ್ಥ ಮಲ್ಪವೊಂದುಪ್ಪುವೆರ್. ಕುಮಾರಿಯೆರೆಗ್ ಇಂದು ಮಸ್ತ್ ಸಹಜವಾದುಂಡು. ಇಂದೆಟ್ ತನ್ನ ಶಕ್ತಿಲ ಬೋಡು, ಆಂತರ್ಯದ ಸತ್ಯತೆ ಬೋಡು. ಒಂಜಿ ವೇಳೆ ಏರ್ನ ಮಿತ್ತಾಂಡಲ ಮನಸ್ಸಿತ್ತಂಡ ಅಂಚಿನಕುಲು ನಡಪೆರೆ ಸಾಧ್ಯ ಇಜ್ಜಿ. ಕುಮಾರಿಯರು ಮಾತೆಯರು ಭಾರತನ ಸ್ವರ್ಗವಾದ ಮಲ್ಪುನ ಸೇವೆಡ್ ಉಪ್ಪೊಡು. ಇಂದೆಟ್ ಪರಿಶ್ರಮ ಉಂಡು. ಪರಿಶ್ರಮ ಇಜ್ಜಂದೆ ಇಂಚಿನಲ ತಿಕ್ಕುಜಿ. ನಿಕ್ಲೆಗ್ 21 ಜನ್ಮಗಾದ ರಾಜ್ಯ ಭಾಗ್ಯ ತಿಕ್ಕುಂಡು. ಐರ್ದವರ ಏತೊಂಜಿ ಪರಿಶ್ರಮ ಮಲ್ಪೊಡು. ಆ ಲೌಕಿಕ ವಿದ್ಯೆನ್ಲ ಸಹ ಓದೆರೆ ಬಾಬಾ ದಾಯೆಗ್ ಅನುಮತಿ ಕೊರ್ಪೆರ್ ಪಂದಿತ್ತಂಡ ಈ ವಿದ್ಯೆಡ್ ಪಕ್ಕ ಆಪುನಕ್ಲೆಗ್ ಐನ್ ಓದಡ್ ಪಂದ್. ಆಂಡ ಕುಡ ಇಂದು ರಡ್ಡೆನ್ಲ ಬುಡ್ದು ಪಿದೈಗ್ ಬರ್ಪುನ ಪೆರೆ ಬಲ್ಲಿ. ಎರಾಂಡಲ ನಾಮ ರೂಪೊಡ್ದು ತಿಕ್ಕುದು ಬೂರ್ಯೆರ್ ಪಂದಿತ್ತಂಡ ಸಮಾಪ್ತಿ ಆಪೆರ್. ಅದೃಷ್ಟವಂತ ಜೋಕ್ಲೆ ಶರೀರದ ಸ್ಮೃತಿನ್ ಮರೆತುದು ನಿಕ್ಲೆನ ಶರೀರಿ ಆತ್ಮ ಪಂದ್ ತೆರಿದು ಬಾಬನ ನೆನಪು ಮಲ್ಪುನ ಪುರುಷಾರ್ಥ ಮಲ್ಪುವೆರ್. ಬಾಬಾ ಪ್ರತಿನಿತ್ಯಲ ತೆರಿಪೆರ್ ಜೋಕ್ಲೆ ನಿಕುಲು ಶರೀರದ ಸ್ಮೃತಿನ್ ಬುಡ್ದು ಬುಡ್ಲೆ. ಎಂಕುಲು ಅಶರೀರಿ ಆತ್ಮಲು ಇತ್ತೆ ಬಾ ಇಲ್ಲಗ್ ಪೋಪ. ಆಯ್ನೆಡ್ದಾವರ ಈ ಶರೀರನು ಮುಲ್ಪನೆ ಬುಡೊಡಾಪುಂಡು. ಏಪ ನಿರಂತರ ಬಾಬನ ನೆನಪು ಇತ್ತಿದ್ ಕರ್ಮಾತೀತ ಆದುಪ್ಪರೋ ಆಪಗ ಶರೀರನು ಬುಡ್ದು ಪೋಡ್ಪಾರ್. ಇಂದು ಬುದ್ಧಿದ ಪಾತೆರ ಆದುಂಡು. ಆಂಡ ಈರ್ನ ಅದೃಷ್ಟಡಿಜ್ಜೋ ಅಕುಲು ದಾದ ಪುರುಷಾರ್ಥ ಮಲ್ಪುವೆರ್. ಇಂದು ಬುದ್ಧಿಡುಪ್ಪೊಡು. ಎಂಕುಲು ಅಶರೀರಿಯಾದ ಬೈದ ಐದು ಬೊಕ್ಕ ಸುಖದ ಸಂಬಂಧಡು ಬಂಧಿತಾದುಲ್ಲ. ಕುಡ ರಾವಣ ರಾಜ್ಯಡು ವಿಕಾರಿ ಸಂಬಂಧಡು ಅತ್ತಂಡ ಬಂಧನಡು ತಿಕ್ಕುದು ಬುಡ್ದ. ಇತ್ತೆ ಕುಡ ಬಾಬಾ ತೆರಿಪೆರ್ ಜೋಕುಲು ಅಶರೀರಿಯಾದ ಪೋಡಾಪುಂಡು. ನಿಕ್ಲೆನ ಆತ್ಮ ಪಂದ್ ತೆರಿದು ಏನನ್ನು ನೆನಪು ಮಲ್ಪುಲೆ. ಆತ್ಮನೆ ಪತಿತವಾದುಂಡು. ಹೇ ಪತಿತ ಪವನ ಬಲೆ ಪಂದ್ ಆತ್ಮನೆ ಪನ್ಪುಂಡು. ಇತ್ತೆ ನಿಕ್ಲೆಗ್ ಬಾಬಾ ಪತಿತೆರ್ದ್ ಪಾವನ ಆಪುನ ಯುಕ್ತಿನ್ ತೆರಿಪವೆರ್. ಆತ್ಮ ಅವಿನಾಶಿಯಾದುಂಡು. ನಿಕ್ಲ ಆತ್ಮಲು ಮುಲ್ಪ ಶರೀರೊಡು ಪಾತ್ರನ ಅಭಿನಯ ಮಲ್ಪೆರೆ ಬೈದೆರ್. ಇಂದೆಲ್ಲ ಸಹ ಬಾಬಾ ತೆರಿಪದೆರ್. ಏರೆಗ್ ಕಲ್ಪದ ಪಿರವುಡು ತೆರಿಪದರೋ ಆಕುಲೆ ಬರ್ಪೆರ್. ಇತ್ತೆ ಕಲಿಯುಗದ ಸಂಬಂಧನು ಮರೆತು ಪೋಲೆ. ಇತ್ತೆ ಪಿರ ತಿರುಗದ ಇಲ್ಲಗ್ ಪೋಡಾಪುಂಡು. ಈ ಪ್ರಪಂಚನೆ ಸಮಾಪ್ತಿ ಆಯೆರುಂಡು. ಇಂದೆಟ್ ಒವ್ವೆ ಸಾರ ಇಜ್ಜಿ. ಐನೆರ್ದವರನೆ ತಿರುಗೊಂದುಪ್ಪುವೆರ್. ಭಗವಂತನೊಟ್ಟಿಗೆ ಮಿಲನ ಮಲ್ಪೆರೆ ಭಕ್ತಿ ಮಲ್ಪೆರ್. ಭಕ್ತಿ ಮಸ್ತ್ ಎಡ್ಡೆ ಆದುಂಡು. ಮಸ್ತ್ ಭಕ್ತಿ ಮಲ್ತೆರ್ಡ ಭಗವಂತೆ ತಿಕ್ಕುವೆರ್. ಸದ್ಗತಿಡ್ ಲೆತೊಂದು ಪೋಪೆರ್ ಪಂದ್ ತೆರಿವೆರ್. ಇತ್ತೆ ನಿಕ್ಲ ಭಕ್ತಿ ಪೂರ್ಣ ಆಪುದುಂಡು. ನಿಕ್ಲ ಬಾಯಿರ್ದ್ ಹೇ ರಾಮ ಹೇ ಭಗವಂತ ಈ ಭಕ್ತಿದ ಶಬ್ದೊಲ್ಲ ಬರ್ರೆ ಬಲ್ಲಿ. ಇದು ಮಾತಲ ಉಂತೊಡಾಪುಂಡು. ಬಾಬಾ ಕೇವಲ ತೆರಿಪೆರ್ ಎನನ್ ನೆನಪು ಮಲ್ಪುಲೆ. ಈ ಪ್ರಪಂಚನೆ ತಮೋ ಪ್ರಧಾನ ಆದುಂಡು. ಸತೋ ಪ್ರಧಾನಿಯರು ಸತ್ಯೋಗಟ್ಟುಪ್ಪೆರ್. ಸತ್ಯೋಗ ಏರುನ ಕಲೆಯಾದುಂಡು. ಐರ್ದ್ ಬೊಕ್ಕ ಜಪ್ಪುನ ಕಲೆಯಾದುಪ್ಪುಂಡು. ವಾಸ್ತವಡು ತ್ರೇತಯುಗಕ್ಕುಲ ಸ್ವರ್ಗ ಪಂದ್ ಪನೊಡಾಪುಜಿ. ಕೇವಲ ಸ್ವರ್ಗಗು ಸ್ವರ್ಗ ಪಂದ್ ಪನೊಡಾಪುಂಡು. ಇತ್ತೆ ನಿಕುಲು ಜೋಕುಲ್ನ ಬುದ್ಧಿಡ್ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡು. ಆದಿ ಪಂಡ ಸುರು, ಮಧ್ಯ ಪಂಡ ಅರ್ಧ, ಐರ್ದ್ ಬೊಕ್ಕ ಅಂತ್ಯ. ಮಧ್ಯಡು ರಾವಣ ರಾಜ್ಯ ಸುರುವಾಪುಂಡು. ಬಾಬಾ ಭಾರತಡೇ ಬರ್ಪೆರ್. ಭಾರತನೇ ಪತಿತ ಬೊಕ್ಕ ಪಾವನ ಆಪುಂಡು. 84 ಜನ್ಮನು ಭಾರತವಾಸಿಲೆ ತೆರಿಯೊನುವೆರ್. ಒರಿಲಕನೆ ನಂಬರ್ ವಾರು ಧರ್ಮದಾಕುಲು ಬರ್ಪೆರ್. ವೃಕ್ಷ ವೃದ್ಧಿ ಪಡೆಪುಂಡು. ಕುಡ ಆ ಸಮಯಡೇ ಬರ್ಪೆರ್. ಈ ಪಾತೆರಲು ಬೇತೆರ್ನ ಬುದ್ಧಿಡ್ಲ ಇಜ್ಜಿ. ನಿಕ್ಲೆಟ್ಲ ಸಹ ಮಾತೆರ್ಲ ಧಾರಣೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಈ 84 ಜನ್ಮದ ಚಕ್ರ ಬುದ್ಧಿಡ್ ಇತ್ತುಂಡಲ ಸಹ ಖುಷಿಟುಪ್ಪುವರು. ಇತ್ತೆ ಎಂಕ್ಲೆನ್ ಲೆತೊಂದು ಪೋಯೆರೆ ಎಂಕ್ಲೆನ್ ಲೆಯ್ದರ್. ಸತ್ಯ ಸತ್ಯವಾಯಿನ ಪ್ರಿಯತಮೆ ಬೈದೆರ್. ಏರನ್ ಎಂಕುಲು ಭಕ್ತಿ ಮಾರ್ಗಡು ಮಸ್ತ್ ನೆನಪು ಮಲ್ತೊಂದಿತ್ತನೋ ಆ ರೀತಿ ಎಂಕುಲು ಆತ್ಮಲನು ಪಿರ ತಿರುಗುದು ಲೆತೊಂದು ಪೋಯೆರೆ ಬೈದೆರ್. ಶಾಂತಿ ಪಂದ್ ಒಯ್ಕ್ ಪನೊಡಾಪುಂಡು ಪನ್ಪುನೆನ್ ಮನುಷ್ಯರು ತೆರಿಯೊಂದಿಜೆರ್. ಆತ್ಮ ಶಾಂತ ಸ್ವರೂಪ ಆದುಂಡು. ಈ ಕರ್ಮೇಂದ್ರಿಯಗಳು ತಿಕ್ಕುನಗ ಕರ್ಮ ಮಲ್ಪೊಡಾಪುಂಡು. ಶಾಂತಿ ಸಾಗರನ ಬಾಬಾ ಮಾತೆರೆನ್ಲ ಲೆತೊಂದು ಪೋಪೆರ್. ಅಪಗ ಮಾತೆರೆಗ್ಲ ಶಾಂತಿ ತಿಕ್ಕುಂಡು. ಸತ್ಯಯುಗಟ್ ನಿಕ್ಲೆಗ್ ಶಾಂತಿಲ ಉಪ್ಪುಂಡು ಸುಖಲ ಉಪ್ಪುಂಡು. ಒರಿನ ಮಾತ ಆತ್ಮಲು ಶಾಂತಿಧಾಮಡ್ ಉಪ್ಪುವೆರ್. ಬಾಬಾಗ್ ಶಾಂತಿದ ಸಾಗರ ಪಂದ್ ಪನೊಡಾಪುಂಡು. ಇಂದೆನ್ಲ ಸಹ ಮಸ್ತ್ ಜೋಕುಲು ಮರೆತ್ ಪೋತೆರ್. ದೇಪಂಡ ದೇಹಾಭಿಮಾನಡ್ ಉಪ್ಪುವೆರ್. ದೇಹಿ ಅಭಿಮಾನಿ ಆಪುನನೇ ಇಜ್ಜಿ. ಬಾಬಾ ಶಾಂತಿನ್ ಅಂತ್ ಮಾತೆರೆಗ್ಲ ಕೊರ್ಪೆರತ್ತೆ. ಚಿತ್ರಡ್ ಸಂಗಮಯುಗನ್ ತೋಜ್ಪಾದ್ ಈ ಸಮಯಡ್ ಮಾತೆರ್ಲ ಅಶಾಂತ ಆದುಲ್ಲೆರ್. ಸತ್ಯಯುಗಟ್ ಅಂತ್ ಈತೊಂಜಿ ಧರ್ಮಲು ಉಪ್ಪುನನೇ ಇಜ್ಜಿ. ಮಾತೆರ್ಲ ಶಾಂತಿಡೆ ಪಿದರ್ದ್ ಪೋಪೆರ್. ಅಲ್ಪ ಸಂಪೂರ್ಣ ಶಾಂತಿ ತಿಕ್ಕುಂಡು. ನಿಕ್ಲೆಗ್ ರಾಜಧಾನಿಡ್ ಶಾಂತಿ ಉಪ್ಪುಂಡು. ಸುಖಲ ಉಪ್ಪುಂಡು. ಸತ್ಯಯುಗಟ್ ನಿಕ್ಲೆಗ್ ಸುಖ, ಶಾಂತಿ, ಪವಿತ್ರತೆ ಮಾತಲ ಉಪ್ಪುಂಡು. ಮಧುರ ಇಲ್ಲ ಆಯಿನ ಶಾಂತಿಧಾಮಗ್ ಮುಕ್ತಿಧಾಮ ಪಂದ್ ಲೆಪ್ಪೊಡಾಪುಂಡು. ಅಲ್ಪ ಪತಿತ ದುಃಖಲು ಉಪ್ಪುಜಿ. ದುಃಖ ಸುಖ ದುಃಖದ ಒವ್ವೆ ಪಾತೆರ ಉಪ್ಪುಜಿ. ಮನುಷ್ಯರು ಶಾಂತಿದ ಅರ್ಥನೆ ತೆರಿಯೊಂದಿಜೆರ್. ಎಂಚ ರಾಣಿನ ಕಂಠ ಹಾರದ ಉದಾಹರಣೆನ್ ಕೊರ್ಪೆರತ್ತೆ. ಇತ್ತೆ ಬಾಬಾ ತೆರಿಪೆರ್ ಜೋಕುಲೆ ಸುಖ ಶಾಂತಿ ಮಾತೆಲ್ಲ ಪಡೆಯೊನ್ಲೆ ಆಯುಷ್ಮಾನ್ ಭವ. ಅಲ್ಪ ಜೋಕುಲ ಸಹ ನಿಯಮದ ಅನುಸಾರವಾದ ಜನ್ಮ ಪಡೆಪೆರ್. ಜೋಕುಲಾಯೆರೆ ಒವ್ವೆ ಪುರುಷಾರ್ಥನ್ ಮಲ್ಪೊಡೊಂದಿಜ್ಜಿ. ಶರೀರನ್ ಬುಡ್ಪುನ ಸಮಯ ಬನ್ನಗ ಸಾಕ್ಷಾತ್ಕಾರ ಆಪುಂಡು. ಬೊಕ್ಕ ಖುಷಿ ಖುಷಿರ್ದ್ ಶರೀರನ್ ಬುಡ್ದು ಬುಡ್ಪೆರ್. ಎಂಚ ಯಾನ್ ಶರೀರನ್ ಬುಡ್ದು ಪೋದು ಇಂಚಿನ ಪೊರ್ಲುದ ಕೃಷ್ಣಾಪೆ ಇತ್ತೆ ಓದೊಂದುಲ್ಲೆ ಪಂದ್ ಈ ಬಾಬಾಗ್ ಖುಷಿ ಇಪ್ಪುಂಡತ್ತೆ. ನಿಕುಲ ಸಹ ತೆರಿಯೊಂದರ್ ಎಂಕುಲು ಸತ್ಯಯುಗಟ್ ಪೋಪ ಸಂಗಮಯುಗಟ್ ಇಂದು ನಿಕುಲ್ನ ಬುದ್ಧಿಡ್ ಉಪ್ಪುಂಡು. ಆಯಿನದವರ ಏತೊಂಜಿ ಖುಷಿಟ್ ಉಪ್ಪೊಡು. ಏತ್ ಉನ್ನತ ವಿದ್ಯೆಲ ಆತ್ ಖುಷಿ. ಎಂಕ್ಲೆ ಭಗವಂತನ ಓದವೆರ್ ಲಕ್ಷ್ಯ ದುಂಬು ಉಂಡು. ಆಯಿನದವರ ಏತ್ ಖುಷಿ ಉಪ್ಪುಂಡು. ಆಂಡ ನಡತೊಂದು ನಡತೊಂದು ತಿರ್ತುಗು ಬೂರುವೆರ್. ಏಪ ಕುಮಾರಿಯರು ಮೈದಾನಡ್ ಬರ್ಪೆರ್ ಅಪಗ ನಿಕಲ್ನ ಸೇವೆ ವೃದ್ಧಿ ಆಪುಂಡು. ಬಾಬಾ ತೆರಿಪೆರ್ ಪರಸ್ಪರ ಸುರು ಸುರುಕಾದ್ ಉಪ್ಪು ನೀರು ಅವರ್ಚಿ. ಏಪ ನಿಕ್ಲೆಗ್ ತೆರಿದು ಎಂಕುಲು ಇಂಚಿನ ಪ್ರಪಂಚಡ್ ಪೋಪ ಅಲ್ಪ ಪಿಲಿ ಅತ್ತಂಡ ಪೆತ್ತ ಒಟ್ಟಿಗೆ ನೀರು ಪರಪುಂಡು. ಅಲ್ಪಂತೂ ಪ್ರತಿಯೊಂಜಿ ವಸ್ತುಲ ತೂವೊಂದಿತ್ತಿಲೆಕನೆ ಮಸ್ತ್ ಖುಷಿಯಾದ್ ಬುಡ್ಪುಂಡು. ಪುದರ್ ತುಯ್ಯೆರಡ ಸ್ವರ್ಗ. ಐರ್ದಾವರ ಕುಮಾರಿಯರು ಲೌಕಿಕ ಅಪ್ಪ ಅಮ್ಮಗ್ ತೆರಿಪೋಡು. ಇತ್ತೆ ಎಂಕುಲು ಅಡೆಗ್ ಪೋಪುನ ಪುರುಷಾರ್ಥ ಮಲ್ತೊಂದುಲ್ಲ. ಐನೆರ್ದಾವರ ಅವಶ್ಯವಾದ ಪವಿತ್ರ ಆವೊಡಾಪುಂಡು. ಕಾಮ ಮಹಾಶತ್ರು ಆದುಂಡು ಪಂದ್ ಬಾಬಾ ತೆರಿಪವೆರ್. ಇತ್ತೆ ಯಾನ್ ಯೋಗಿ ಆದುಲ್ಲೆ. ಐನೆರ್ದಾವರ ಪತಿತಾಯೆರೆ ಸಾಧ್ಯ ಇಜ್ಜಿ. ಇಂಚ ಪಾತೆರೆ ಧೈರ್ಯಲ ಬೋಡು. ಇಂಚಿನ ಕುಮಾರಿಯರು ಏಪ ಬರ್ಪೆರೋ ಅಪಗ ತೂಲೆ. ಏತ್ ಬೇಗ ಬೇಗ ಸೇವೆ ಆಪುಂಡು. ಆಂಡ ನಷ್ಟ ಮೋಹಿ ಆವೊಡು. ಒಂಜಿ ವೇಳೆ ಸೈತ್ ಬೊಕ್ಕ ಬೊಕ್ಕ ದಾಯೆಗ್ ನೆನಪು ಬರ್ಪುಂಡು. ಆಂಡ ಮಸ್ತ್ ಜನಕ್ ಇಲ್ಲ್ ಜೋಕುಲು ಇಂಚಿನಕ್ಲೆನ ನೆನಪು ಬರೊಂದು ಉಪ್ಪುಂಡು. ಕುಡ ಬಾಬಾನ ಜೊತೆ ಯೋಗ ಎಂಚ ಪತ್ತುಂಡು. ಮುಲ್ಪಂತೂ ಇಂದುವೆ ಬುದ್ಧಿಡುಪ್ಪಡು ಎಂಕುಲು ಬಾಬಾನ ಜೋಕುಲಾದುಲ್ಲ. ಈ ಪರತ್ ಪ್ರಪಂಚ ಸಮಾಪ್ತಿಯಾದ್ ಬರ್ತುಂಡು. ಬಾಬಾ ತೆರಿಪೆರ್ ಜೋಕುಲೆ ಏನನ್ನು ನೆನಪು ಮಲ್ಪುಲೆ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲನ ಪ್ರತಿ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ತನ್ನ ಶ್ರೇಷ್ಠ ಅದೃಷ್ಟವನ್ನು ರೂಪಿಸಯರೆ ಏತ್ ಸಾಧ್ಯನ ಆತ್ ಅಶರೀರಿ ಆಪುನ ಅಭ್ಯಾಸವನ್ನು ಮಲ್ಪೊಡಾಪುಂಡು. ಶರೀರದ ಭಾನ ಸಂಪೂರ್ಣ ಮರೆತು ಪೋಡು. ಏರ್ನನೆ ನಾಮ ರೂಪ ನೆನಪುಗು ಬರಬಲ್ಲಿ ಈ ಪರಿಶ್ರಮ ಮಲ್ಪೊಡಾಪುಂಡು. ರಡ್ಡ್ ತಮ್ಮ ಚಲನೆದ ಚಾರ್ಟನ್ ದೀವೊಡಾಪುಂಡು. ಏಪಲ ಸಹ ಹಸುರಿ ಚಲನೆಡ್ ನಡತಿಜತ್ತೆ. ಹೃದಯದ ಸ್ವಚ್ಛತೆರ್ದ್ ನಷ್ಟಮೋಹಿಯಾಲೆ ಭಾರತವನ್ನು ಸ್ವರ್ಗವಾದ ಮಲ್ಪುನ ಸೇವೆಡ್ ಉಪ್ಪೊಡಾಪುಂಡು. ವರದಾನ ಮಾಯದ ರಾಯಲ್ ರೂಪದ ಬಂಧನೊರ್ದು ಮುಕ್ತ ವಿಶ್ವಜೀತ್ ಜಗಜ್ಜೀತ್ ಭವ. ಎನ್ನ ಪುರುಷಾರ್ಥ ಯಾನ್ ನಾಡು ಪತ್ತದೆ. ಎನ್ನ ಸೇವೆ ಎನ್ನ ಟಚಿಂಗ್ ಎನ್ನ ಗುಣ ಎಡ್ಡೆಂಡು. ಎನ್ನ ನಿರ್ಣಯ ಶಕ್ತಿ ಮಸ್ತ್ ಎಡ್ಡೆ ಆದುಂಡು. ಈ ಎನ್ನ ತನನೆ ಮಾಯದ ರಾಯಲ್ ರೂಪ ಆದುಂಡು. ಮಾಯ ಇಂಚ ಜಾದೂ ಮಂತ್ರ ಪಾಡ್ದು ಬುಡ್ಪುಂಡು. ಎನ್ನವು ಪನ್ಪುನೇನು ಎನ್ನಾದ್ ಮಲ್ತು ಬುಡ್ಪುಂಡು. ಐನೆರ್ದವರ ಇತ್ತೆ ಇಂಚಿನ ಮಸ್ತ್ ಬಂಧನೊರ್ದು ಮುಕ್ತ ಆದ್ ಒರಿ ಬಾಬನ ಬಂಧನೊಡು ಬನ್ನಗ ಮಾಯಜೀತ್ ಆದ್ ಬುಡ್ಪಾರು. ಮಾಯಜೀತ್ ಆಯನಕುಲೆ ಪ್ರಕೃತಿ ಜೀತ್ ವಿಶ್ವಜೀತ್ ಅತ್ತನ ಜಗಜ್ಜೀತ್ ಆಪರು. ಅಂಚಿನಕುಲೆ ಒಂಜಿ ಸೆಕೆಂಡ್ ಅಶರೀರಿ ಭಾವದ ಸೂಚನೆಯನ್ನು ಸಹಜ ರೀತಿ ಬೊಕ್ಕ ಸ್ವತಃ ಕಾರ್ಯಡು ಉಪಯೋಗ ಮಲ್ಪೆರು. ಸ್ಲೋಗನ್ ಏರು ನೆಗೆಟಿವ್ನು ಪಾಸಿಟಿವ್ ಪರಿವರ್ತನೆ ಮಲ್ಪೆರು ಅಕುಲೆ ವಿಶ್ವ ಪರಿವರ್ತಕ ಆದುಪ್ಪೆರು. ಅವ್ಯಕ್ತ ಸೂಚನೆ ಆತ್ಮಿಕ ಘನತೆ ಬೊಕ್ಕ ಪವಿತ್ರತೆಯ ವ್ಯಕ್ತಿತ್ವವನ್ನು ಧಾರಣೆ ಮಲ್ಪುಲೆ. ನಿಕ್ಲ ಸ್ವ ಸ್ವರೂಪ ಪವಿತ್ರತೆಯಾದುಂಡು. ಸ್ವಧರ್ಮ ಅರ್ಥಾತ್ ಆತ್ಮದ ಸುರೂತ ಧಾರಣೆ ಪವಿತ್ರತೆಯಾದುಂಡು. ಸ್ವದೇಶ ಪವಿತ್ರ ದೇಶವಾದುಂಡು. ಸ್ವರಾಜ್ಯ ಪವಿತ್ರ ರಾಜ್ಯವಾದುಂಡು. ಸ್ವಯಂನ ನೆನಪಾರ್ಥ ಪರಮ ಪವಿತ್ರ ಪೂಜ್ಯವಾದುಂಡು. ಕರ್ಮೇಂದ್ರಿಯದ ಅನಾದಿ ಸ್ವಭಾವ ಸುಕರ್ಮವಾದುಂಡು. ಇಂದೆನ್ನೇ ಸದಾ ಸ್ಮೃತಿಟ್ ದೀವೊನ್ಲೆ. ಅಪಗ ಪರಿಶ್ರಮ ಬೊಕ್ಕ ಹಠರ್ದು ಮುಕ್ತಾದುಪ್ಪರು. ಪವಿತ್ರತೆಯನ್ನು ವರದಾನದ ರೂಪೊಡು ಧಾರಣೆ ಮಲ್ಪುಲೆ. ಅಚ್ಚ ಓಂ ಶಾಂತಿ.